Guys, and welcome back to another new video. So ಇನ್ನೊಂದು ವ್ಲಾಗ್ ಮಾಡ್ತಿದ್ದಿಲ್ಲ ಬರ್ಸ ಬರ್ತದೆ ಇಡೀ ನೀರು ಮತ್ತೆ ನನ್ನ ಮೇಲಿಗೆ ಬರೋನೊಂದು. ಸೊ ಇಂಚು ವ್ಲಾಗ್ ಮಾಡ್ತಂದಿಲ್ಲ, ಕ್ಯಾಶುವಲ್ ವ್ಲಾಗ್. ಪೋದು ಅಲ್ಪ ದಾದ ಹಾಕೊಂಡು ದಾದ ಮಾತ ತೂಪ ದಾದ ಮಾತ ದೆಪ್ಪ ಮಾತ ನಿಗ್ರೋಡು ಅಂಚೆ ನಿಕ್ಕಲೆಂಗ್ಳೋಡಿಗೆ ಲಾಸ್ಟ್ ಮುಟ್ಟು ಒಪ್ಪೋಡು ಬಂದ ಲಾಸ್ಟ್ ನೋಡ ವೀಡಿಯೋ ತೋಲೆಪ್ಪ ನೋಡಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು. ಸೊ ಲೆಟ್ ಸ್ಟಾರ್ಟೆಡ್. ಬಿಫೋರ್ ಸ್ಟಾರ್ಟಿಂಗ್ ದಿಸ್ ವಿಡಿಯೋ ನನ್ನಲ್ಲ ನಿಕ್ಕ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತದೆ ಜನ ಇತ್ತನೇ ಸಬ್ಸ್ಕ್ರೈಬ್ ಆವಡು ಅಂಚೆನೆ ಈ ವಿಡಿಯೋ ಇಷ್ಟ ಆಡ ವಿಡಿಯೋಗೆ ಲೈಕ್ ಮನ್ಪೋಡು ಅಂಚೆನೆ ಕಮೆಂಟ್ ಮನ್ಪಲೆ ಶೇರ್ ಮನ್ಪಲೆ ಈ ವಿಡಿಯೋ ತುದು ನಿಕ್ಲೆಗ್ ದಾದ ಅಲ್ಲ ಒಂಜಿ ಇಷ್ಟ ಅಣ್ಣಾಂಡ ಕಮೆಂಟ್ಸ್ ನೆನೆಪೊಡು ಪನೋಡು. ಸೊ ಬರ್ಸ ಬರೋಂದು ಉಂಡು ಅಂಡ ಮಲ್ಲೆ ನಮ್ಮ ಪೋಯಿತ India. నానున్న పొన్ను అది ఓకే చూస్తున్నాను అని నాకు మండే మురని మూడు బ్యాగ్ ఇచ్చండి ఇంత బ్యాగ్ దాది ఇట్లా బ్యాగ్ ఇంకలే కాలేజీకి బ్లాక్ షూ ఆడు ముಲ್ಪ 129 ಕೈ ಮಾಡಿ షూ ఎట్లుండు టీ షర్ట్ ఇచ్చినా అనండి నా లెక్చర్ అవునుండే నెక్దిಗೆ ಚಪ್ಪಲ್ ತೆಕ್ಕೊಡು ಇಂಕ ಲೇಪ ನಂಚಿ ನಿಂಗೆ ಒಟ್ಟಿಗೆ ತಿಂಗೆ ಲೆಕ್ಚರ್ ಮುಗಿಯಾರಿ ಲೆಕ್ಚರ್ ಇತ್ತೆ ಇಂಕ ಪೋಪ ನಿಂಗೆ ಟಿಫಿನ್ ನೀನು ಬೈದು ಟಿಫಿನ್ ಪೂಜೆ ಬೊಕ್ಕಡೆ ಬೈದಿ ನಾನು ಮಾಡ್ಲಿಲ್ಲ ಇಜ್ಜೆ ಉಪ್ಪುಡು ಎಡ್ಡೆ ಅಂತ ನೋಡ್ಕೊಂಡ ಅತ್ತು ಎನ್ನ ಮೆಗ್ದಿ ಕೊಂಚ ತೆಕ್ತು ನಾನು ಹೆಂಗೆ ಕೊಂಚ ತೆಪ್ಪು ಬಂತು ಯೋಚನೆ ಮೂಲೆಗೆ ಪೂಜೆ ಅಂಚಿನಲ್ಲವಾ ಸರ್ಪ್ರೈಸ್ ತುರಿಂದು ಲಂಚ್ ಬಾಕ್ಸ್ 79ಗೆ ಈತು ಮೊಲ್ಲ ಓಪನ್ ಪೈನ್ ಈತು ಮೊಲ್ಲಕ್ಕೆ 79ಗೆ ಒಕ್ಕ ಗೊತ್ತಾಗ್ಲಿ ತಿಂದು ಅಡೆ ಪೋದಾನ ಬಿಲ್ಲಿಂದಲ್ಲ ಇದು ಆಗಿದೆ ಪೂಜಾ ಅವು ಮೂಲೆ ಎಂಚಿನ ಮೂಲಿಗೆ ಸೆಲೆಕ್ಷನ್ ಗೊತ್ತಿದ್ದಾವೆ ಒಟ್ರಾಸಿ ಬಂದ್ಪಾಲ ಮುಕ್ತ ಅದಿಲ್ಲ 230 ಅಂತ ಪೂಜಿತಾಳ ಮುಖ ಬತ್ತಿನ ಎಡ್ದೆ ಪೂಜಿ ಬಂದ್ಪ ಅಂಗಡಿ ಬೋನ ತೆಪ್ಪೊಡಿತ್ತಿನ No. No. Ava. Buka ulai tu kau ulai macam tu. Onje le ko punai ka tak lai ni. Unboxing masuk dulu. Mella. Ava. Ala alpa. ಮೂಲಿದ್ದ ಬ್ಯಾಗ್ ಇದು ಶೋಕ್ ಬ್ಯಾಗ್ ಅಂಚಿನ ಮುಂದುವೆ ಕಾಲ ಡಿಂಚಿನೇ ಬ್ಯಾಗ್ ಇತ್ತೀನಿ ಇತ್ತೆ ಜನ ತನಕ ಸೂಪರ್ ಉಂಡು ಅವಳ ಬಾರಿ ತೂದ ಅಗ್ಗೆಲೆ ತುಂಡು ಸಿಪ್ಪೆ ಎತ್ತುಂಡು ಮಾತ ಅವಳು ಕೊಂಡು ಒಂಜಿ ಸರ್ತಿಲ ಬಾರ್ದಿಜ ಎನ್ನ ವೇಸ್ಟ್ ಅವನುಂಡು ಎರೆಗಾಲ ಬ್ಯಾಗ್ ಬೋರ್ಡಂಡ ಪಲ್ಲೆ ಮಲ್ಪ ಅವನು ಮಾತೊಂಡು ಬ್ಲ್ಯಾಂಕೆಟ್ ಒಟ್ಟಿಗೆ ನಮ್ಮ ಯೂಟ್ಯೂಬರ್ ಒಳ್ಳೆರ್ ಮುಲ್ಪ ಮ್ಯಾಟ್ ಮಾತೊಂಡು ಮುಲ್ಪ ರೈನ್ ಕೋಟ್ ಉಂಡು ನಾವೇ ಪೂಜಾಡ ಕೇಳಿ ನೀಕ್ ರೈನ್ ಕೋಟ್ ಬೋರ್ಡ ಅಂದ್ರೆ ಕಾಲೇಜಿಗೆ ಅಲ್ಡ ಕೊಡೆ ಇಜ್ಜ ಐಕ್ ರೈನ್ ಕೋಟ್ ಅಂಡ ಕಮ್ಮಿ ಕಾಪ್ನತೆ ಐಕೇನ ಅಲ್ದ ರೈನ್ ಕೋಟ್ ಕೇಳಿ ಅದೇ ರೈನ್ ಕೋಟ್ ಪಾಡಲಿತ್ತ ಕಾಲೇಜಿಗೆ ನನಗೆ ಬಂದ್ಕೊಂಡಿದ್ದೆ ಅಂದೆ ಅವಸ್ಥೆ ಟಿಫಿನ್ ಮತ್ತೊಂದು ಒಂಜಿ ಟಿಫಿನ್ಗೆ ಬೋಡದಲ್ಲಿ ಡಿ-ಮಾರ್ಟ್ಗೆ ಬೈತೀನಿ ಸಜೆಷನ್ ಕೊರೋದಿಲ್ಲ ಡಿ-ಮಾರ್ಟ್ಗೆ ಬಲೆ ಓಕೆ ಅಂದೆ ಬೊಕ್ಕ ಕಮ್ಮಿ ಪ್ರೈಸ್ ಮತ್ತು ಕಮ್ಮಿ ಉಂಟು ಟುಯ್
ಎಂಕ್ಲೋಪಸ್ ಎಂಕ್ಲೆಗ್ ಒಂದು ಟ್ರೋಲ್ ತಿಕ್ಕಿಜೆ ಎಂಕ್ಲೋಪಸ್ ಫಸ್ಟ್ ಫ್ಲೋರ್ ಬರೋದಿಲ್ಲ ಫಸ್ಟ್ ಫ್ಲೋರ್ ಐ ಮೀನ್ ಫಸ್ಟ್ ಫ್ಲೋರ್ ಬರೋದಿಲ್ಲ ಆಲೋಸಿ ಒಂಜಿ ಟಿಫಿನ್ ಪತ್ತೊಂದು ಇಡೀ ಬಲಿ ಬರೋದಿಲ್ಲ ಅಲ್ಲೊಂಜಿ ಟ್ರೋಲಿಗೆ ಬೋಡಾದು ಮುಲ್ಪ ಒಂಜಿ ಫ್ಲೋರ್ಡ್ ಫುಲ್ ಗ್ರಾಸರೀಸ್ ಅಂತ ಒಂಜಿ ಫ್ಲೋರ್ಡ್ ಫೈನಲಿ ಎಂಕ್ಲೆ ತಿಕ್ಕನ್ ಒಂಜು ನೆಕ್ ಬೋಡಾದ ಎಂಕ್ಲಿ ಇದು ಬಲಿ ಬತ್ತ ಈತ ನಮ್ಮ ವಾಪಸ್ ಬತ್ತಿನಲ್ಲಿ ಪರ್ದೆ ಮಿತ್ತು ಪೋಂದಿಲ್ಲ ಸ್ವಲ್ಪ ಜೋರು ಪಾತೇರು ನೋಡಂತ ಮಾತೆಲ್ಲ ಮುಸುಂಟು ತೂವೇರು ನಾನು ಜೋರು ಪಾತೇರಿ ನೇನ ಸೌಂಡ್ ಜೋರುಂಡು ಗೊತ್ತುಂಡ ಸೊ ಏನು ಮೆಲ್ಲ ಪಾತೇರಿ ಆಯ್ನ ಅಂತ ಸೊ ಐತೆ ಮಲ್ ಬಾಟಲ್ ತೆತ್ತೊಂದಿಲ್ಲ ಅವು ಉಂಡೈತೆ ಮಲ್ಲ ಐಟೇರೆ ನಾನು ಹಾಕದು ಕೆರೋಲಿ ಆತ ಬಾಟಲ್ ಉಂಡು ಐಟ ಅಲ್ಲಿ ನೀರು ಪಾರ್ಪು ನಾಲ್ಗೆ ಅವ್ಯಾ ಅವು ಬರ್ಚಿ ಬಾಟಲ್ ಸೆಲೆಕ್ಷನ್ ಮತ್ತು ಮಸ್ತ್ ಉಂಡು ಸೊ ಏತ್ ಬಂದ್ಲೆಗೆ ಖಾಲಿ 50 ರೂಪಾಯಿ ಸರಿ 50 49 rupees 49 ಜಸ್ಟ್ ಆಯ್ತೊಂದು 50 ರೂಪಾಯಿ ಅಲ್ಲಿ ಕಮ್ಮಿದಕ್ಕೆ ಕೈ ಪಾಡ್ನಿ ಸೇವಿಂಗ್ಸ್ ಮಾಡ್ಕೊಂಡು ನಮ್ಮ ಏಪಲ್ಲ ಸೇವಿಂಗ್ಸ್ ಮಾಡ್ತಿಲ್ಲ ಪುನಃ ಅವು ನೆಟ್ ಮಾತ್ರ ಅವೇ ಇರು ಓಡೆ ತಿರ್ಗಿರೋ ಬೋಲೆ ಫಸ್ಟ್ ತಿಂದ್ರೆ ಪೋಪ್ನಲ್ಲ ಆಲಿ ಸೇವಿಂಗ್ಸ್ ಮಲ್ಪನಲ್ಲ ಅವ್ಯಾ ಬೊಚ್ಚೆಂದು ಆನೆಂಕಲ 2 ಜನ ಸೇಮ್ ದೇತೊಂದಿನಿ ಮಾತ ಟಿಫಿನ್ ಬ್ಯಾಗ್ ಬಾಟಲ್ ಮಾತ ಆಂಡ ಸೇಮ್ ಕಾಲೇಜ್ ಏರು ತೋಜೊಂದಿಲ್ಲ ವಿಡಿಯೋಗ್ರಾಫರ್ ದಾಲ ಸೇಮ್ ಮಾಡ್ಕೊಡ ಅಂದ್ರೆ ಹಿಂಗೆ ಪೇಮೆಂಟ್ ಮಲ್ಪುತ್ತೀರಿ ವಿಡಿಯೋ ಮಲ್ತೀನಿ ಎಕ್ಕದಾಲ ಮಲ್ಲ ಪಿಟ್ಟಸಿ ಮಗಲೊಂದು ಅತ್ತು ನಿಕ್ಕ ಫೇಶಿಯಲ್ ಪ್ಯಾಕ್ ಬೋಡನ್ನು ಮಲ್ತದಿಲ್ಲ ಸಾರಿ ಪನ್ನೆ ಕೈಟ್ ಫೇಶಿಯಲ್ ಪ್ಯಾಕ್ ದಿಯಾರ ಅವು ಬೋಡಿ ಹೆಂಗೆ ದೆತ್ತುಕೋರು ಬೋಡಾ ಅಲ್ಲಿ ತಲೆ ಕಂಜೂಸ್ ಮಾಡ್ಬೋದು ನಿಂದಕ್ಕೆ ಅನ್ವಾಂಟೆಡ್ ಥಿಂಗ್ಸ್ ನಮ್ಮದು ಆಯ್ದಪ್ಪು ತಂದೆಗೆ ನಮ್ಮ ಏಪಲ ನೊಂದು ದೆತ್ತೋನ್ಯಾ ದೇಟ್ ನಿನ್ನ ಒಂದು ಅತ್ತಂದೇ ಟೆನ್ಷನ್ ಮಾಡ್ರೆ ಅದನ್ನ ಬಾಲ್ಗೆ ತೊಂದು ಅನ್ಕೊಳ್ಳಿ ಅಂಕು ಒಳ್ಳೆ ಸೋನಾ ಮುಲ್ಪ ಮಿಕ್ಸಿ ಮತ್ತೊಂದು ಕಿಚನ್ ಐಟಮ್ಸ್ ಉಂಡು ಮುಲ್ಪರ್ದು ಎಂಕ್ಲೆಗ ಅಪ್ನ ದಾಲೆ ಇಜ್ಜಿ ಎಂಗ್ಲೆಲ್ಲ ದಕ್ಲು ಮೈನಿ ಬತ್ತೇರ ಮುಲ್ಪ ನೆಪ್ಪೇರೆ ಅಲೆಗಿತ ಅವು ಯೂಸ್ ಹಾಪು ಎಕಡೆ ಆನ್ ಪನ್ನ ಯೂಸ್ ಹಾಪುಜಿ ಅಲೆ ಗೊಯ್ಟ್ ಹಾಕೋಚಿ ಪನ್ನಗೆ ಐತೆ ಒಯ್ಕಂದು ಸಾಸ್ ಪಾಡ್ರಿ ಅದೆತ್ತ ನೊಂಜ ಅವು ಗ್ರೀನ್ದ ಅವು ಹತ್ತು ಪಿರೊಂಜಿ ಗ್ರೀನ್ ಇಜ್ಜೆ ಎದುರು ಏತೈಕ್ 22 ಸೂಪುದ ಬೋಡ ಯಾ ನಾನ ಅಬಸ್ತ್ಯ ಅವು ಬೋಡಿತೀನಿ ಗ್ಲಾಸ್ ದ ಬೌಲ್ ಗ್ಲಾಸ್ ದ ಬೌಲ್ ವಾಮಿಟಿಕ್ ಪೂಜಾ ವೇಗದ ಸ್ಟ್ರೈಟ್ನರ್ ಮುಲ್ಪ ಏತು 799 1399 ಪಾಯಲ್ ಕೈ ಪಾಡ್ಯಲ್ ಮಲ್ಲೆ ಎಲ್ಲಿಗೆ ಪಾಡ್ಯಲ್ ಇದು ವೇಗದ ಸ್ಟ್ರೈಟ್ನರ್ ಪ್ರೈಸ್ 800 ಕಾಲ್ ಏನ್ ಬಕ ಕೋಡ ನಿಂಡದ ಆದ ಬನ್ನಿ ಕಾಲೇಜ್ ಇತ್ತ ಬರ್ಚಿ ಆನಿಲ ದೆಪ್ಪುನೆಟ್ ಇತ್ತ ಅವು ಬರ್ಚಿ ದೆತ್ತನ ಒಂದು ಒಂಜೆ ಅವು ನಮ್ಮ ಕುಜಲು ಕರ್ಲಿ ಮಲ್ಕೊಡು ನಿಜ ಅವು ನ್ಯಾಚುರಲ್ ಅದು ಅವಳ ಎನ್ನೊಂಜಿ ಪನ್ಪುನ ಬರ್ಚಿ ಎಂಕುಂದು ಹೊತ್ತು ಬೋಡಾಯಿನಿ ಎಂಕುಂಜಿ ಡ್ರೆಸ್ ಚಪ್ಪಲ್ ಅಲ್ಲಿಗೆ ಡ್ರೆಸ್ ಎಂಕುಂದು ಬೋಡಾಯಿನಿ ಮುಂಚೆ ತಲೆ ಬರ್ನಾಗ ಯಾವ್ದು ಅಲ್ಲಿಗೆ ಪಾಟೆ ಬೋಡಾಯಿನಿ ಬರ್ಯಾರ ನಾನು ಅಲ್ಲಿ ಬಾಲ್ದಿಡ್ ಪಾರ್ಪು ನೀ ಪಂಡ ಪೆತ್ತ ಅರ್ಕಂಜಿ ಪಾರ್ಪುನಾತ ಅಂಚ ಅಲ್ಲೊಂದು ಪಾರ್ಪು ಸೊ ನಮ್ಮ ಎತ್ತೆ ಮಲ್ಪ ಡ್ರೆಸ್ ಇರಬೇಡ ಎಲ್ಲ ಜಾಸ್ತಿ ಇತ್ತು 249 299 ಆತೆ ತಾನೇ ಉಂಡು ಶೋಕ್ ಉಂಡು ಬರೋಲಿ ನಾನು ಐನೆ ಪನ್ನಿ ಕಲರ್ ಉಂಡತ ಅಂಚ
ಚಪ್ಪಲ್ ದಡೆ ಸೊ ಇತ್ತೆ ನಮ್ಮ ಡ್ರೆಸ್ ದಲ್ಪರ್ದು ಡೆಬೈದ ಚಪ್ಪಲ್ ದಡೆ ಮಸ್ತುಂಡು ಚಪ್ಪಲ್ಲ ಅಲ್ಲೇ ಟಾಪ್ ಸೆಕ್ಷನ್ ಟಾಪ್ ಮಾತ್ರ ಪ್ಯಾಂಟ್ಲು ಉಂಡು ಖಾದಿ ಕ್ಲೋತ್ಸ್ ಜಾಸ್ತಿ ನೋಡು ಖಾದಿ ಟೈಪ್ ನಮಗಿಷ್ಟ ಸಿಂಪಲ್ ಸೊ ಒಂದಿತ್ತೆ ಗ್ರೋಸರಿ ಸೆಕ್ಷನ್ ನಮ್ಮ ಒಲೆಂಕದಲ್ಲಿ ಜಂಗೆ ಪಕ್ಕಡೆ ಸುತ್ತು ಬಲಿ ಬರ್ತಾಲ ಬೇಲೆಚ್ಚಿ ಅದೇ ಬರ್ತಾ ಅಲ್ಲೇ ಮೇಯೋನೀಸ್ ಬೋರ್ಡ್ ಇತ್ತು ನನಗೆ ಸೊ ನಾನು ಸ್ಯಾಂಡ್ವಿಚ್ ಸ್ಪ್ರೆಡ್ ದೆ ಪ್ಯಾನ್ ಮೂರ ನೈಂದೆ ತಂದೇನೆ ಸ್ಯಾಂಡ್ವಿಚ್ ಸ್ಪ್ರೆಡ್ ಇತ್ತ ನಮ್ಮ ಬಿಲ್ಲಿಂಗ್ ಅಲ್ಪ ಆಯ್ತಾ ಶಾಪಿಂಗ್ ಎಲ್ಲ ಶಾಪಿಂಗ್ ನಾನು ಆತು ಶಾಪಿಂಗ್ ಮಾಡ್ತೆ ಡಿ-ಮಾರ್ಟ್ ಬರ್ತಿದ್ದು ಎಲ್ಲ ಮೊಬೈಲ್ ಅದನ್ನು ಪಕ್ಕ ತಂದಿದ್ದು ಅಂಚನೆ ಅನನ್ಯ ಬರ್ತಲ್ದ ಅಲ್ಲದೆ ಇಜ್ಜಲ್ ನಾನು ಆಲದು ಫಸ್ಟ್ ಟೈಮ್ ಅಂದಿದ್ದು ನಾನು ಬುಕ್ ನೆಕ್ಸ್ಟ್ ದೂರ ಅಂದ್ರೆ ದೂರ ಡಿಸೈಡ್ ಅವಡ ಅನನ್ಯ ಒಳ್ಳೆದು ಆಯ್ತು ಜೊತಾನು ಮಿಕ್ಸ್ ದೋಜಲ್ಲ ಮಿಕ್ಸ್ ಒಳ್ಳುಂಡು ಈ ಮಿಕ್ಸ್ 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 ಒಂದು ಐಸ್ ಕ್ರೀಮ್ ತಿನ್ಬೋಣ ಎಂಚೊಂಡಿಯಾ ಎಟ್ಟೆ ಆ್ಯಪಲ್ ಐಸ್ ಕ್ರೀಮ್ ಕೊಡ್ತಾರೆ 15 ರೂಪಾಯಿ ಅಣ್ಣ ಮುಂಚಿನ ಟೇಸ್ಟ್ ಉಪ್ಪು ಬಂದು ನೆಕ್ಸ್ಟ್ ಕೊರು ನೆಕ್ಸ್ಟ್ ಅದು ಪಾತಿರ್ದೆ ನಾನು ಕಮ್ಮಿ ಪಾತಿರ್ದೆ ಗೊತ್ತಾವು ಕ್ಲಾಸ್ದು ಐದು ಪಾತಿರ್ಬಲ್ಲ ರೊಕ್ಕ ಸಲ ತಿನ್ನೊಂದಿಲ್ಲ ಅಲ್ಲ ಒಂದು ತಿನ್ನುದೇ ಗೊತ್ತು ಈಗ ಐಸ್ ಕ್ರೀಮ್ ಬೇಡ ಮಸ್ತ್ ಇಷ್ಟ ಐಸ್ ಕ್ರೀಮ್ ತಿನ್ನು ಅಂಚಲ ಒಂದು ಐಸ್ ಕ್ರೀಮ್ ಕಂಡ ಪಕ್ಕಲ್ಲ ಇರ್ತದೆ ಎಟ್ಟೆ ಹಾಕ್ತು ಐಸ್ ಕ್ರೀಮ್ ತಿನ್ನಾಗೆ ಉಪದ್ರ ಮಾಡ್ತಾರೆ ಗೊತ್ತಿದ್ದು ಮುಳ್ಪೋಜಿ ರಕ್ಕಸಿ ಐಸ್ ಕ್ರೀಮ್ ತಿನ್ನೋದುಂಡು ಅಲ್ಲಿತೆ ವೀಡಿಯೋ ಮಲ್ತೋದಿಲ್ಲ ಅಂತ ಮಾತ್ರವೇ ಸೋಪ್ ಕೊಟ್ಟು ತಿನ್ಬುನಿ ದಿನ ಏತು ಅಪ್ಪನ ಆತು ಮಲ್ಲ ಮಲ್ತು ತಿನ್ಪಲ್ ಬಾಯಿನೇ ಅಲ್ಲೆಲ್ಲ ತಿರ್ತೀನಿ ಹಾಂ ಪನ್ಯಾ ದಾದಾ ಇಂಗ್ಲಿಗೆ ಯೂಟ್ಯೂಬ್ ಮಂತದ ಸ್ನ್ಯಾಪ್ ಸ್ಟ್ರೀಟ್ಸ್ ಪಾಡ್ಯರ್ನೆ ಮಾರ್ಕು ಅಂದೆ ದುಂಬೆಂಕ್ಲು ಒಂಜಿ ಓಡೆ ಪಾಡ್ ದಾದ ವಿಷಯ ಪಡೆ ಏಪಲ ಒಂಜಿ ಸ್ಟ್ರೀಕ್ಸ್ ಒಂಜಿ ಇತ್ತೆ ಡಿ-ಮಾರ್ಟ್ ಪೋಯ ತಿರ್ಗದು ಬತ್ತ ಒಂಜಿ ಸ್ಟ್ರೀಕ್ ಪಾರ್ದಿಜ ಇತ್ತೆ ಒಂಜಿ ದೆಪ್ಪೋಡು ಮುಲ್ಪದ ಡಿ-ಮಾರ್ಟ್ ನಂಗೆ ಗೊತ್ತಾಡತ್ತೆ ಇಂಗ್ಲು ಡಿ-ಮಾರ್ಟ್ ಬೈದ ಅಂದೆ ಫೈನಲಿ ಡಿ-ಮಾರ್ಟ್ ಮಾತಾಡ ಗೀತ ನಮ್ಮ ಸಿಟಿ ಸೆಂಟರ್ ಸೊ ಸಿಟಿ ಸೆಂಟರ್ ಹೋಗೋಣ ಏನ ನೆಕ್ಸ್ಟ್ ದೋದು ದೋದು ಸ್ನ್ಯಾಪ್ ಮಾಡ್ತೇವೆ ಸೊ ಈ ಡಿ-ಮಾರ್ಟ್ದ ವಿಡಿಯೋ ನಡೆಗೆ ಎಂಡ್ ಮಾಡ್ಕೊಂಡು ಜಾಸ್ತಿ ಗೊತ್ತಾಂಡ ಅವು ನ್ಯೂ ಇಯರ್ ಎಲ್ಲ ಹಾಕೋದು ಮಂಚಿನ ಈಗ ಪಾಡ್ನಾಗ ಕಷ್ಟ ಲೈಕ್ ಡಿ-ಮಾರ್ಟ್ ಇದಾಗ ಏನು ಮಾಡ್ತಾ ನೆಕ್ಸ್ಟ್ ಸೀಸದ ವಿಡಿಯೋ ಕೂಡ ಪಾರ್ಟ್ ವಿಡಿಯೋ ಮಾಡುವ ಸೊ ಡಿ-ಮಾರ್ಟ್ದ ವಿಡಿಯೋ ನಿಮಗೆ ಮಾತಾಡೋದು ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಕೊಂಡು
ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿ ಸಬ್ಸ್ಕ್ರೈಬ್ ಆಗೋದು ನೀವು ಮಾಡಿದ್ರೆ ಡೈರೆಕ್ಟ್ ಏನು ಮಾಡ್ತಿರಲ್ಲ